ಒಂಜಿ ವಾರದ ಲಾಕ್ಡೌನ್ ಕೊರೋನಾ ಏತ ನಿಯಂತ್ರಣಕ್ಕೆ ಬರ್ಪಣದು ಪನ್ಪಿನವು ನನಾತೆ ಗೊತ್ತಾವಡಾತಂಡು 5 ದಿನ ಕರೆಂಡು ನನ್ನ 2 ದಿನ ಒರಿದಂಡು. ಸೋಮವಾರದ ಜಿಲ್ಲಾ ವರದಿ ಪ್ರಕಾರ ದಕ್ಷಿಣ ಕನ್ನಡ ಜಿಲ್ಲೆಡು 89 ಜನಕ್ಕೆ ಸೋಂಕು ಪರಡದುಂಡು. ಅಡೆಗು ಕೊರೋನಾದ ಅಬ್ಬರವಂತೆ ಕಡಿಮೆ ಆಯ್ಲೆಕ್ಕ ತೋಜಿದುಂಡು. ಬೇತೆ ಬೇತೆ ಸೀಕಡು ಬಳಲದಿತ್ತದು ಕೊರೋನಾಲ ದೃಢ ಆದ 4 ಜನ ಮರಣ ಪಡೆತೇರು. ನಿಟ್ಟು ಒಂಜೆಲ್ಲಿಯ ಪುರು ಬಾಲೆಲ್ಲ ಸೇರಿದುಂಡು. 57 ಜನ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆತೇರು. ಸೋಮವಾರ ಬಯ್ಯದ ವರದಿ ಪ್ರಕಾರ ಜಿಲ್ಲೆಡು ಒಟ್ಟು ಸೋಂಕಿತರ ಸಂಖ್ಯೆ 3,585ಕ್ಕೆ ಏರಿಕೆ ಆತಂಡು. ಈ ಪೈಕಿ 2,055 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಉಳ್ಳಾಲ ನಗರಸಭಾ ವ್ಯಾಪ್ತಿಡು ಸೋಮವಾರ ಏರೆಗಳ ಸೋಂಕು ಪತ್ತೆ ಆತಿಜಿ. ಸೋಂಕಿತರನ ಸೋಮವಾರದ ಸಂಖ್ಯೆ 0. ಉಳ್ಳಾಲ ಸೋಮೇಶ್ವರ ಸೇರಿನಂಚ ಮಾತಾಕಡೆಟ್ಲ ಕೋವಿಡ್ ಸೋಂಕಿತರಿಗಾದ ಇಲ್ಲಡೆ ಐಸೋಲೇಷನ್ ಉಪ್ಪುನಕ್ಲಿಗೆ ಸಹಾಯವಾಣಿ ಮೂಲಕ ಮಾಹಿತಿ ಜಾಗೃತಿಯನ್ನು ಕೊರೊಂದುಳ್ಳೇರು. ಅಂಚನೆ ದೂರುಲ್ಲ ದಾಖಲಿಸಾವಂದುಳ್ಳೇರು. ಸೋಮವಾರ ರಾಜ್ಯಡು ಸೋಂಕಿತರನ ಸಂಖ್ಯೆ 3,540 ಒಟ್ಟು ಸೋಮವಾರ ಮುಟ್ಟ ಸೋಂಕಿತರನ ಸಂಖ್ಯೆ ರಾಜ್ಯಡು 57,420ಕ್ಕೆ ಏರಿಕೆ ಆತದು.